Voice of ಪುತ್ತೂರದ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ. ನಮ್ಮ ಇನಿ ಮೂಡುಬಿದ್ರದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಕುಟ್ಟೋಡುಲ್ಲ. ನಮ್ಮಟ್ಟು ಗುಲ್ಲೆರು ಹಳದಂಗಡಿ ರವಿಕುಮಾರ್ ಆರ್ನ ಬಗ್ಗೆ ಪನ್ನೊಂದು ನಿಕ್ಲೆ ಮಾತಾಡಲ್ಲ ಗೊತ್ತುಂಡು. ವಿಶೇಷದಾದ ಪಂಡ ಇನ್ನಿತ ಮೂಡುಬಿದ್ರದ ಕಂಬಳಡ್ ರವಿಕುಮಾರ್ ಎರುಗಿಡದ ಬೈದೇರು. ಈರ್ನೊಂಜಿ ಉಮೇದರ ಬಗ್ಗೆ ಪನ್ಪಂಡ ರವೀಣ, ದಾದ ಸೀಕ್ರೆಟ್ ಪಂಡ ಇತ್ತಲ ಒಂಜಿ ಸಿಕ್ಸ್ ಪ್ಯಾಕ್ ತೋಚ್ ಬಂದುಲ್ಲರು. ಈ ಪ್ರಾಯಡ್ ಒಂಜಿ ಪಾರ್ನ ಒಂಜಿ ಐತ ಬಗ್ಗೆ ಪನ್ಪುಂಡ. ನಾನು ದಾಲ ಒಂದತ್ತೆ ಎಂಕೊಂಜಿ ಉಮೇದ್ ಎನ್ನ ಊರ್ದಕ್ಕಲ್ಟ ಊರ್ದ ಪುದಾರ್, ಆ ಪುದಾರ್ ಕೊಂಜಿ ಎರುಗಿಡ ಒಂದು ಆಸೆ ಉಂಡು ಆತೆ. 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 ಆನಂದಿರ್ಲ ಗಿಡ ಒಂದುಲ್ಲರು, ಈರ್ಲ ಗಿಡ ಒಂದುಲ್ಲೆರು. ಗಿಡ ಬೆಂಕುಲು ಇತ್ತನ ದಿನ ಗಿಡ ಉಂಡು ಆತೆ. ಐಟ್ ದಾಲ ಒಂದತ್ತೆ ಖುಷಿ ಬೇಡಪ್ಪ ಎಂಕುಲು ಕಂಬಳದಲ್ಲ ಒಂದತ್ತೆ. ಎಲ್ಲೊಂಜಿ ಕಂಬಳ ಸನ್ಮಾನ ಉಂಡು ಐಕಳ. ಅಂದ್ ಐಕಳ ಬಾರಿ ಮಲ್ಲ ಅಂದ್ ಪೋಸ್ಟರ್ ಎಲ್ಲ ಬಾರಿ. ಪಾಡ್ದಿರು. ಆಲ್ನ ಗಿಡ ಅವಳು. ಗಿಡ ಉಂಟು. ಹಾ, ಗಿಡ ಉಂಟು. ಒಂದೇರು ಎನ್ನ ಪುದಾರ್ಡ ಗಿಡ ಅವಳು. ಈರ್ನ ಪುದರ್ಡಿ ಗಿಡ. ಐಕಳದ ಕಂಬಳ ಎನ್ನ ಪುದಾರ್ಡ ಗಿಡ ಅವಳು. ಅಂಚೆ ಇಂಜಿ ಇಂಬೆರ್ನ ಪೊಪ್ಪನ ಪುದಾರ್ಡ ಗಿಡ ಏನು. ಏರ್ನ. ಇಂಬೆರ್ನ. ಅಂಚ ಆರ್ ಆನಿಲ್ಲ ಪಾತಿರ್ದಿ. ಅಂದ ಅವನಿಂಗ್ಲು ಬಾರಿ ಎಡ್ಡಿಡುಲ್ಲ ಊರ್ದ ಪುರ ಮಾತೆ ಜವಾನಿರ್ಲ ಎನ್ನೊಟ್ಟು ಬರ್ಪೇರು ಅಲ್ಲ ನೆತ್ತ ವಿಷಯ ಆಗತ್ತೆ ಅಲ್ಲ ಖುಷಿ ಬರ್ಪೇರು ಟೀಮು ಎಂಕಲ. ಮೆಟ್ಲ ಐದಿನ ತೊಂದರೆ ಇಜ್ಜಿ. ಅವುಜಿ ಅವುಜಿ. ಖುಷಿ. ಖುಷಿ. ಆಪನ ಟೈಮ್. ಅವು ಬೇತೇಸೆ ಐಟ್ ಮ್ಯಾಡ್ದ ಆಸೆಗಿನ ಬರ್ಪನತ್ತೆ ಎಂಕಲು ಕಂಬಳ ಖುಷಿ ಪಡ್ಯಾರ. ಮೆಟ್ಲ. ಎರು ಏತು ಪಾರನು ತೂವರಲ್ಲ ಅಪ್ಪು ಎಂಕುಲು ಗಿಡಂಡ. ಹಾ, ಆತಿ ಬೊಕ್ಕದಲ್ಲ ಒಂದಿಜ್ಜಿ ಇಂಬೇರು ಪತಲಿ ಇಲ್ಲ. ಅಂದ್ ಇತ್ತೆ ಹೊಸ ಇರು ಏತುಂಡು ನಮ್ಮ ಇಲ್ಲಲ್ಲಿ? ಇಲ್ಲಲ್ಲ ಒಂದೇ ಜೋಡಿ ಎಪ್ಪುನ ಬೊಕ್ಕೊಂಜಿ ಕಂಜಿ ಬೇತುಂಡು. ಒಳ್ಳೆ ಇರು ಕೊಡ್ತಾರೆ ಇರೆಗಂಡ್ಲೆ. ಏಳು ಏಳು ಕೊಡ್ತಿದ್ವಿ. ಆನಂಜಿ ಸಾಯಿಬಾರೆ ಕೊಡ್ತೆ ಬೆಲೆ ಇದೆ ನಮ್ಮ ಕಾರ್ಲದಾರಿ ಕೊಡ್ತೇನೆ. ಸರಿ ಆವಡ್ ರವಿ ನಾ ಖುಷಿ ಅಂಡ್ ಪಾತೆರ್ನ. ಇರೊಂಜಿ ಉಮೇದಕ್ಕೆ ಮೆಚ್ಚೋಡು ಪಂಡ ಈ ಪ್ರಾಯಟೆಲ್ಲ ಇರು ಎರುಗಿಡಪ್ಪರತ ಅವೊಂಜಿ ಖುಷಿ. ಇರೇನು ತೂಸು ನಾನಾ ನಾಲ್ ಜವನರು ಕೂಟಕ ಬರೋಡು. ರವಿಯನ್ನೇ ಈತ್ ಪ್ರಾಯಡ್ ಪಾರೊಂದುಲ್ಲೆರು ಎಂಕ್ಲೆ ಒಯ್ಕಾಪುಜಿ. ಕಾರಣ ವಿಷಯ ಆಗತ್ತು ಕವರ್ ಪಾಡಂದು ಎರುಗಿಡ ಬತ್ತೆ ಎಲ್ಲ ನನ್ನೆಲ್ಲ ಐಕಿ ಅಂಕಲು ಊರ್ಡು ಮೆಚ್ಚೋಡು. ಪಾಡಂದ ಮಸಾಲ. ಮಾಸಲು ಅವಲೆಜ್ಜಿ ಅವು ಇಜ್ಜಿ ಅಂದ್ ಎರುಗಿಡ ಬತ್ತೆ. ಇತ್ತ ಪಾಡ್ದು. ಏಜಿ ದಾಲೆಜ್ಜಿ ಎಂಕ್ ರಡ್ಡು ಜನ ಪಾಡ್ಜಿ ಎಲ್ಲ ನನ್ನೆಲ್ಲ. ಎಂಕಲ್ ನಂಜಿ ಊರ್ದ ಜನಕ್ಕುಳ್ಳ ಪ್ರೀತಿ, ಎರುತ್ತ ಪ್ರೀತಿ ಐತೊಟ್ಟು ಬತ್ತನ ಅಭಿಮಾನ್ಯಾಕಲು ಆ ಟೀಮ್ ದಾಕಲು ಆ ಋಣ ಎಂಕ್ಲೆ ಬತ್ತನ ಮಾತ ಎರುತ್ತಾಕಲು ನಂಜಿ ಭಾಗ್ಯ ಎಂಕ್ಲೆಗ್ ಉಂಡು. ಆ ಊರ್ದ ಐನು ತೂದು ನಾಲ್ ಜನ ಜವನರು ಕೂಟಕ ಬರೋಡು ಬಂದು. ಆ ಎಂಕುಲ್ದ ಪಾರ್ನೆ ಬಂಡ ಆ ವಿಷಯ ಆಗಿ ನಾಲ್ ಎಂಕ್ಲ ಜನ. 14, 18 ವರ್ಷದಕ್ಲು ಇಕ್ ಬರ್ರ ಬಲ್ಲಿನ್ ಜವನರಿಗೆ ಉಮೇದ್. ಹಾ, ಆಯ್ತು. ಎಂಕ್ಲು ಏರು ಗಿಡ ಎಂಕ್ಲು ಯಾನ ಗಿಡ ಏನಿ ತಾವು ವಿಷಯ ದೇವಣ್ಣ ನಾನು ಎಂಕ್ಲು. ಬ್ಯಾಡ್ ಹ್ಯಾಬಿಟ್ ಓಲ್ ಇಜ್ಜಾರಿ, ಬೀಡಿ ಸಿಗರೇಟ್ ಓಲ ತಿಂದೇರ್ಡ ರಡ್ಡು ಒಂಜಿ ಬಚ್ಚಿರೋಲು. ಬಚ್ಚಿರೋದು ತಿನ್ಪೇರು. ಆತೆ, ಐಟ್ಲ ಬುಗ್ಗೆರೆ ಇಜ್ಜಿ, ಖಾಲಿ ಒಂಜಿ ಬಚ್ಚಿರೆ ಪೂಲು, ಬೇತೆ ದಾಲ ಇಜ್ಜಿ. ಅವ್ವೆ ಯಾರ್ನ fitness fitness secret. Secret ಆತು ಗಂಜಿಲ. ಬುಕ್ಕೊಂಜಿ ದಾದ ಬಂಡ ಎಂಕ್ ಗೊತ್ತಿಪ್ಲಕ್ಕ ಕಂಬಳ ಮುಗಿವ ಕೂಡ್ಲೆ ಬೋದು ತೋಟಡ್ಲ ಬೇಲೆ ಮಲ್ಪೇರು. ಇತ್ತೆಲ್ಲ ತಾರ ಇದೆ ಪೇರು. ಅವು ಅರ್ಜೆಂಟ್ ಇದ್ರೆ ಬರ್ತದೆ. ಇಲ್ಲ ಪೇರು. ನಿಜ, ಅರ್ಜೆಂಟ್ ಇತ್ತಿನ ತಾರೆಗೆ ಬರ್ತು ಪೊಂಡದೆ ಪಡೆದೆ. ಹೌದು. ಎಂಗ್ಲ ಆಡ ಹೊನ್ಪ ಅವೇಣ ನಮ್ಮ ಒಂಜಿ ತೋಟದ ಬೇಲೆ ಉಂಡು. ಅವು ಆರಡ ಹೊಂಡ ಅಂಡು ಬೇರೆ ಇದೇ ಜನ ಇಜ್ಜಿ, ಯಾರೇ ಜನ ತಾರ ಪೇರು ಬೊಕ ಎಂಗ್ಲದಲ್ಲ ತೂವರ ಬರೋದು ಇಜ್ಜಿ. ಎಂಗ್ಲ ತೋಟಡ್ ಬೇಲೆ ಆವೊಂದುಂಡು. ಅವು ರವಿ ಅನ್ನಲ್ಲಿ ಅವಕ್ಕೆ ದಾಲ. ಅದಲ್ಲ ಊರ್ದೊಂಜಿ ಭಾಗ್ಯ ಎಂಕಲ್ ನಂಜಿ ಊರ್ ದೇವೇರ್ ನಂಜಿ ಭಾಗ್ಯ ಎಂಕಲ್. ಆ ಊರ್ದ ಆ ಟೀಮುದ ಆ ಊರ್ದ ದೇವೇರು ಆ ಊರ್ದ ಸತ್ಯಲು ಅವು ಪೂರ ಎನಿಲ ಅಂಕಲಿನ ಪಾರ್ಪಾನ ಮಂಡ ಊರ್ದ ದೈವಲು ಊರ್ದ ಜನಕ್ಕುಲು ಜನಕ್ಕುಲ ಪ್ರೀತಿ ಆತೆ. ಎಂಗ್ಲ ಆರ್ನೊಟ್ಟಿಗೆ ಉಲ್ಲ ಪಂಡ ಆರ್ನ ಅಭಿಮಾನದ ಮಿತ್ತು. ಆರ್ನ ಬಗ್ಗೆ ಎಂಗ್ಲ ಇಂಜಿ ಭಾರಿ ಅಭಿಮಾನ. ನಮ್ಮ ಎಂಗ್ಲ ಇಂಜಿ ಎಲ್ಲಿ ಒಂಜಿ ಒಣಸ್ ಇತ್ತುಂಡಲ ಎಂಗ್ಲ ಒಟ್ಟಿಗೆಲ್ಲ ರವೆಣ್ಣ ಅಳಿ ರವೆಣ್ಣ ಅಂಚ ರವೆಣ್ಣ ಇಂಚ ಅಂಚ ಅವೊಂಜಿ ಅಭಿಮಾನ ಆರ್ನ. ಸರಿ, ಓಕೆ ರವಿ ಅಣ್ಣ, ಮಸ್ತ್ ಖುಷಿ ಅಂಡ್ ಇಂಚನೆ ಪಾರಂದಿಪ್ಲೆ. ನಿಜ ಬಾ, ನಿಂಗ್ಲೊಂಜಿ ಐತ ಆ ಪುತ್ತೂರ್ದಕ್ಲೆಗ್ ಎಂಕ್ಲ ಧನ್ಯವಾದ. ಜವನರಿಗೆ ಇರು ಸ್ಫೂರ್ತಿ ಅವು. ಹಾ, ನನ್ನೆ. ಏರಲ್ಲ ಏರುಗಿಡ ಪ್ರೆಂಚ ಅಂದ್ ಕೇಂದ್ರ ಇರು ಪಂದು ಕೊರಡು. ಆವಡೆ thanks ಸೊಲ್ಮೇಲು.